ಉಳ್ಳಾಲೊಡುಪ್ಪುನಂಚಿನ ಆ ಶಕ್ತಿ ಅವು ಗುಪ್ತ ಪೂಜೆದ ಮುಖಾಂತರ ಆರಾಧನೆನು ದೆತೋನೊಂದಿತ್ತಿನಂಚಿನ ಶಕ್ತಿ. ಅಪ್ಪಣ ಆ ಗುಪ್ತ ಪೂಜೆಡು ಆರಾಧನೆ ಮಲ್ಪುನು ಏರ್ ಮಲ್ಪುನು ಅನ್ನಾಗ ಅವು ರಾಜ ಆಯನೇ ಮಲ್ಪೊಡು, ತಾ ರಾಣಿ ಇತ್ತೆ ಮಲ್ಪೊಡು. ಸೊ ಮೂಲಿತ ಮಾತೃ ಪ್ರಧಾನವೇ ಕುಟುಂಬ ಆಯನ ಹತ್ರ ಆಲು ರಾಣಿ ಅವೇನು ಮಲ್ತಿನ ಹತ್ರ ಇತ್ತ ರಾಣಿ ಏರಾಯಲು ರಾಣಿ ದೇಹ ಭಾವ ಬುಡ್ನಾಗ ಆಲು ನೆತ್ತ ಒರಿಜಿನಲ್ ರಾಣಿ ಏರು, ಆ ಶಕ್ತಿ ಏರು ಆಲೇ ಆಯಲು. ಅప్పుడు ಸುರು ಏರು ಅಂಚಾಯಿನಿ ಸುರು ಈ ಮಯೂರವರ್ಮನ ಬೊಡೆದ ಆಲು ತೀಯರ್ನ ರಾಣಿ ಅಲ್ಲಿ 9 ಕೆರೆತ್ತಾಲು ಆಲು ಸುರು ಆ ಸ್ಥಿತಿಗೆ ಬತ್ತುಂತೀನಿ. ಓ ಸ್ಥಿತಿಗೆ ನಾಗ ಮನ್ಪುನಂಜ ಸ್ಥಿತಿ ದೇಹ ಭಾವ ಇಜ್ಜಂದಿನ ಸ್ಥಿತಿ ಆಲು ಉಂತಿ ಅಲ್ಲ ಅಂಚದ ಆಲು ರಾಣಿ ಆಲಿ ತಿ ರಾಣಿ ಅನಗಾಲು ಕಲರಿ ಫೈಟ್ ತಾಲು ನಾನು ಅಲೆಯನ್ನು ಗೆಂದರೆ ಸಾಧ್ಯನೇ ಜೇರಿಡಲ್ಲ. ದಯಪಣ ಅಲ್ಲಿಗೆ ದೇಹ ಭಾವನೆ ಇಜ್ಜಿ ಈ ಆರಾಧನಾ ಪದ್ಧತಿ ಇರ್ದತ್ರ. ಓ ಈ ಗುಪ್ತ ಪೂಜೆದ ಆರಾಧನಾ ಪದ್ಧತಿ. ಸೊ ಇಂಚಿನ ಗುಪ್ತ ಪೂಜೆದ ಆರಾಧನಾ ಪದ್ಧತಿ ಎಂಕ್ಲಿಗೆ ದೇಹ ಭಾವನ ಬುಡ್ರೆ ಹಾಪುಂಡು. ಬಾಕಿದ ಈ ಪೂಜೆ ದೇಹ ಭಾವ ಬರ್ಪುಂಡು ಅಂತೆ. ದಯಪಣ 10 ಜನ ತೂಪೇರು ಗಂಟೆ ಒಡ್ಡ ಆರತಿ ಮಲ್ಪುನಿ ದರ್ಶನ ಬರ್ಪುನ ಪುರ ಮಲ್ಪುಂಡು. ಬಟ್ ಮೂಲಿದ ದರ್ಶನ ಬತ್ತಿನಲ್ಲ ತೂಯರು ಜನ ಇಜ್ಜಿ. ರೂಮ್ ಕುಲ್ದಾರಿ ಗುಪ್ತ ಗುಪ್ತ ಪೂಜೆ ಅಂಚದಿರ ದರ್ಶನ ಬತ್ತನು ದಾದನ ಕಿರಿಚಾರ ಬೊಬ್ಬೆ ಬಡಿ ಏರ್ಲು ತೂಪನ ಜನನ ಇಜ್ಜಿ ಅಂಚದ ಈರ್ ಅವೇನು ಅನುಭವಿಸು ಇರ್ನ ಉಲಾಯಿಡ ಅನ್ಪುಂಡು. ಬೇತೆ ಇರು 10 ದಿಪ್ಪನಕ್ಲೆಲ್ಲ ಏ ಮಲ್ಪಡ್ಚಿ ಮಾರೆ ಬಂಡ ಅಂತೆ ಜಾಸ್ತಿ ಲಾಗುವೆ ಅಂಚೆ ಮುಲ್ ಜಾಸ್ತಿ ಲಾಗುನ ವಿಷಯ ಎಲ್ಲ ಇಜ್ಜಿ. ಆ ಒಂಜಿ ರಿಯಲ್ ಸಾಧನೆ ಮುಲ್ಪ ಪುಟ್ಟೊಂದಿತ್ತುಂಡು. ಇತಿ ಈ ರಾಣಿ ನಕುಲು ಬತ್ತಿ ನಕುಲು ದೇಹ ಭಾವ ಬುಡ್ದು ಅಕುಲು ಅವೇ ಆದ ಪಿದಯ ಬನ್ನಾಗ ಅಕುಲು ಲಿಂಗ ಶರೀರಗಳಿಂದ ಆಪೇರು. ಈ ಲಿಂಗ ಶರೀರಗಳಿಂದ ಆನಾಗ ಆಯಾಯ ರಾಣಿ ವಾವಾ ದೇವರನ್ನು ನಮ್ಮೊಂದಿತ್ತಾಳು ಆಯ್ತೊಟ್ಟಿಗೆ ಸೇರೊಂದು. ಈತ ಮುಟ್ಟ ದೇವೇರಿತ್ತುಂಡು ಇತ್ತೆ ದೇವೇರಿ ಇತ್ತೆ ಇಂದು ದೇವೇರು ಅಂಚ ಸೇರೊಂದಿನ ಶಕ್ತಿ ನೆಂಕುಲ್ತೆ ಉಳ್ಳಾಲ್ತೀನಿ ಕಟ್ಟಿಲ್ ದಪ್ಪೆ ಉಳ್ಳಾಲ್ತೀನಿ ಬಂಡತ್ತ. ಈ ಉಳ್ಳಾಲ್ತಿ ಬಂದ ಈ ಶಕ್ತಿ ಓ ಇಂದು ಓ ರಾಣಿ ಅಲ್ಪ ಇತ್ತಿನ ಶಕ್ತಿ ಬೇತೇನೆ. ಅವು ಇತ್ತಿನ ಶಕ್ತಿ ಅನ್ ಬಂದ್ರೆ ಅವನು ಲೆಕ್ಕೇಸಿರಿ. ಆ ಲೆಕ್ಕೇಸಿರಿನೇ ಎಂಕುಲು ಭ್ರಮರಾಂಬಿಕೆ ಭ್ರಾಮರಿ ದುಂಬಿ ಇಂದು ಪೂರ ಕತೆ. ನನ್ನ ಮಲ್ಲಿಕಾರ್ಜುನೆ ಅರುಣಾಸುರೆ ಇಂದು ಪೂರ ತತ್ವದ ಕತೆ. ಅಂಡ್ ಅಂಚಿನೊಂಜಿ ತತ್ವದ ಕತೆನು ನಿಭಾಯಿಸ್ಯಾರೆ ಪ್ರತಿಯೊರಿನ ಅಂಚಿನೊಂಜಿ ಯೋಗನ ಸ್ಥಿತಿನ ಜಾಗೃತ ಮಲ್ಪೇರೆ. ದಯಮನಗ ಇನಿತ ಕಾಲೋಡು ಲೆಕ್ಕೆ ಸಿರಿನ ಕತೆ ರಟ್ಟದು ಪೋತುನು ಅಂದ ಬಕೋ ಇತ್ತು ಹೊಸತಿತ್ತು ಯಕ್ಷಗಾನ ಲೆಕ್ಕೆ ಸಿರ್ಬೋದು ರಕ್ತೇಶ್ವರ ಅವ್ರು ರಕ್ತೇಶ್ವರ ನನಗೆ ಲೆಕ್ಕೆ ಸಿರಿ ಬಂದು ಎನ್ನೇರ್ಲೇ ದಾಲದ ಅಲ್ಪ ಮಾತ ಕೊಟ್ಟು ಓಲು ಪೊಂಡಲ್ಲಿ ರಕ್ತೇಶ್ವರ ನವದಾಯಕ ರಕ್ತೇಶ್ವರ ಅನ್ನು ರಕ್ತೇಶ್ವರನಾಗ ಸ್ಥಾನಿಕ ಪ್ರಾಣ್ಯರು ಪೂಜೆ ಮಲ್ಪನಾಗ ಆಯಾಗ ಮಂತ್ರ ಪೂರದಲ್ಲಿ ಅಗತ್ಯ ಜನ ಮೂಲು ದಯಬಣ್ಣ ಮೂಲು ಪೈತೀನಿ ಪೂರ ಸಾಮಾನ್ಯ ಜನ ಕುಲಕುಲು ಈ ನಮ್ಮ ಶಾಬರ ಮಂತ್ರ ಅಂಚಿನ ಬರೋ ಉಪಯೋಗ ಮಲ್ತಂದು ಬದುಕೊಂದಿನ ಬೇಡೇರು ಅಂಚಿನ ಬೇಡ ಜತ್ಮನೆ ಬಿಲ್ಲ ಪೂರ ಅಂಚಿನ ಇತ್ತೀನಿ. ಅವಾಗ ಅವ್ರು ಸ್ಥಾನಿಕ ಪ್ರಾಣ್ಯರು ಇತ್ತೇರು ಅಕಲಿಗೆ ಈ ಮಂತ್ರದ ಅಗತ್ಯ ಜನ ಅಂಡ ಯಾಪ ಈ ದ್ವೈತ ಸಿದ್ಧಾಂತ ಪುರ ಬತ್ತಂದು ಶಂಕರ ಮಠ ಹಿಡಿದು ಬೈದನು ದ್ವೈತ ಸಿದ್ಧಾಂತ ಬನ್ನಾಗ ಅಕುಲಿತ ಕಲ್ತೇರು ಮಂತ್ರವನ್ನು ಪೂರ ಅಕುಲಿತ ಪೂರ ಮಂತ್ರವನ್ನು ಪಂಡ್ರೆ ತಯಾರು ಮುಕ್ಲಿಗೆ ಆ ಮಂತ್ರ ಗೊತ್ತಿச்சு. ಅವಾಗ ಪೂಜೆ ಮಾತ ಶಿವಳ್ಳಿ ಬ್ರಾಹ್ಮಣರು ಮಾತ ದೇವಸ್ಥಾನ ಅಕುಲಿತ ಕಲ್ತೇರು ಮಂತ್ರವನ್ನು. ಅಂಚ ಇನೀಲ ಇನೀಲ ತೇರಾಂಡ್ಲಿ ಸ್ಥಾನಿಕ ಬ್ರಾಹ್ಮಣರು ಬೋಡಾಂಡ ಏತೋ ಉಂಡು ವ್ಯವಸ್ಥೆ ಎಂಗ್ಲು ಓಲು ನಮ್ಮ ಶೃಂಗೇರಿ ಪೂರ ಕಲ್ಪ ಅಂಚ ಒಂಜಿ ಕಲ್ತುಂಡ ಎಲ್ಲ ಈ ಇಡೀ ಪ್ರದೇಶದ ಪೂಜೆ ದಕ್ಕ ಕೂಡ ಸ್ಥಾನಿಕರಿಗೆ ದಿಕ್ಕುನಿ ದಯಮಣ್ಣಗ ಅಕ್ಲೇಡ ಆ ಲೆಕ್ಕೆ ಸೀರಿನ ಒರಿಜಿನಲ್ ಕಾನ್ಸೆಪ್ಟ್ ಅಕ್ಲ ಲೈಡ್ ಉಂಡು. ದಯಮಣ್ಣ ಅಕುಲ ಅವೇನು ನಂಬುದೇರು ಅಕುಲ ಅವೇನು ಮಲ್ತಂದು ಬೈದೇರು ಪೂರ ಬಲ್ದೇರು ಇನ್ನಿ ಅವು ದಾದಂದೆ ಗೊತ್ತುಪ್ಪಂದ ಕಾರಣ ಅಕ್ಲೇಗಲ ಅವು ದಾದಂದು ಗೊತ್ತಾಯ್ತು. ದಯಮಣ್ಣ ಈಗ ವ್ಯವಸ್ಥೆ ಇಜ್ಜ ನಾತ ಬಂತಕುಲು ಯೋಗಿನ ಅಕುಲು ಬತ್ತೇರು ಸಾಧನೆ ಮಲ್ತೇರು ಅಂಚಿನ ಸಾಧನೆ ಮಠ ಪೂರ ಕಟ್ಟಿಯರು ಕದಿರಡೊಂಜಿ ಮಂಜುನಾಥೆ ಮಂಜುನಾಥ ಬಂಡ ಇಂದೇ ಗುವೆಲ್ ಆ ಗುವೆಲ್ದ ನೀರು ಇರ್ತೇವೆ ನಾ ನೀರು ಬರಪುಂಡು ಅವು ನಾ ಮಂಜುನಾಥನ ಶಕ್ತಿಯರು ನಾತ ಬಂತದ್ದು ನಾತ ಬಂದ ಅವ್ರು ಲೆಕ್ಕೇಸಿರಿ ಅವ್ನು ಲೆಕ್ಕೇಸಿರಿ ಯಾರನ್ನ ಲೆಕ್ಕೇಸಿರಿ ಇದ್ದ ನಾತ ಬಂತದ ನಾನು ಪುನಃ ಸಾಧನೆ ಎಂದು ಪೂರ ಅಂಚಿನೊಂಜಿ ಸಾಧನೆದ ವ್ಯವಸ್ಥೆಯಲ್ಲಿ ಮೂಲ ನಾಡಿಯರ ಅಕುಲು ಅಕ್ಲಿಗೆ ತಿಕ್ಕಂಡು ಅಕುಲು ದೇಹ ಭಾವ ಬುಡ್ನಾಗ ಅಕುಲು ಲಿಂಗ ಶರೀರ ಅದು ಉಂತುನಾಗ ಕಾಲ ಭೈರವ ಪನ್ಪುನಂಚಿನ ಆ ತತ್ವ ಪೂರ ಉಂತು ಉಂತೋಡು ಇತ್ತಂದ್ರೆ ಈ ಲೆಕ್ಕೆ ಸಿಡಿಬೋಡು. ನಾನು ಬೆಮ್ಮೇರು ದಾವೋಡು ಇತ್ತಿದ ಲೆಕ್ಕೆ ಸಿಡಿಬೋಡು ಲೆಕ್ಕೆ ಸಿರಿ ಬತ್ತಂಡ ಇರು ಬೆಮ್ಮೇರ ಮಾತ ಸೃಷ್ಟಿ ಮಲ್ಪುನ ವ್ಯವಸ್ಥೆ ಇರೋಡೆ ಜಾಗ್ರತ. ಸರಿ ಇಂಚ ಇಂಚ ಇನ್ನೇನು ಜ್ಞಾನ ವ್ಯಾಪಿ ಪನಗ ಜ್ಞಾನನು ಕೊರ್ಪುನ ಗುವೇಲು ಹೋಲುಂಡವು ಕಾಸಿಡುಂಡು ಜ್ಞಾನನು ಕೊರ್ಪುನ ಗುವೇಲು ಎಂಚ ಉಂಡು ಅವು ನಾನಲ್ಲ ಇಂತೆ ಸರಿ ಆತಿಜಿ ವ್ಯವಸ್ಥೆ ಆಯ್ತು ನಾನಲ್ಲ. ಆಪಗತೆ ಮುಲ್ಪದೊಂಜಿ ಶಕ್ತಿ ಅಂತೆ ಲೆಕ್ಕೇಸಿರಿಂದ ಬನ್ನಗ ನನ್ನತ್ತೆ ಮಾತ ಕೋಡಿಡು ಲೆಕ್ಕೇಸಿರಿ ಎಂಕ್ಲು ತೀತು ಪನ್ನಗ ಅವು ಎಂಚ ಉಂಡು ಇತ್ತೆ ಕೆನಗ ಅವು ಕಪ್ಪು ಸೀರೆ ಪಾಡ್ದುಂಡು, ಕಾಳಿ ಆದುಂಡು. ಕಾಳಿ ಬಂಡ ಕಾಳಿ ಕಾಳಿ ಅತ್ತ ಅವು ಸ್ಮಶಾನ ಕಾಳಿ, ಬೇಗಾಲು ಸ್ಮಶಾನ ಕಾಳಿ ಆಯಲು ದಾಯಪಣ್ಣಗ ಆಲು ಉಪ್ಪುನ ಕಾಲುಡು ಮುಲ್ಪೈತಿನಿ ಪೂರ ಅಲ್ಲನೆ ಜೋಕುಲು. ಇನಿ ಅವಕುಲು ಪೂರ ಧರ್ಮ ಪರಿವರ್ತನೆ ಮಲ್ತದ ಬೇತೆ ಧರ್ಮಕ್ಕೆ ಪೋತೇರು. ಆ ಬೇತೆ ಧರ್ಮಕ್ಕೆ ಸುರು ಏರು ಪೋಯತ್ತ ಆಯೆ ಪೂರ ಇನಿಲ ಪಿಶಾಚಿ ಆದು ಪ್ರೇತಾತ್ಮ ಅದು ಬ್ರಹ್ಮರಕ್ಕಸೆ ಆದು ಉಲ್ಲೆ ಏರ್ ಏರ್ನೊಟ್ಟಿಗೆ ಉಲ್ಲೆ ಅಕಲ್ನ ಅಕಲ್ನ ನಾ ಕುಲತ ನೆಕ್ಸ್ಟ್ ಪೀಳಿಗೆ ದೊಟ್ಟಿಗೆ ಆಯ್ ಉಲ್ಲೆ ಇತ್ತೆ ಅಲೆಗ್ ಅಲೆಗಿಂದ ಇತ್ತು ಈತ ಪೂರ ಪ್ರೇತಾತ್ಮలు ಎತ್ತಿ ನಡೆದಾತ್ರ ಆಲಿತೆ ಬಕ್ಕ ಎಂಚ ಲೆಕ್ಕೆ ಸಿರಿ ಆಪುನಿ ಆಲಿತೆ ಸ್ಮಶಾನ ಕಾಳಿ ಆಯ್ಲು. ಎಂಚ ಪ್ರತಿ ಒಂಜಿ ದೇವಸ್ಥಾನದ ಶಕ್ತಿಯಲ್ಲೂ ಈ ಒಂಜಿ ಪೊಸತ್ತೊಂಜಿ ರಾಣಿನ ಚೈತನ್ಯ ಅಲ್ಪ ಸೇರೊಂದು ಸಾತಿಗೆ ಅವು ದುಂಬದ ಅಸ್ತಿತ್ವ ಕಳೆ ಒಂದು ಪೊಸತ್ಯಕ್ಕೆ ಬತ್ತ ಎಂಕುಲು ಎಂಕುಲು ಬಕ್ಕ ಪದ್ಮಾವತಿ ಖಡ್ಗೇಶ್ವರಿ ಬೇತೆ ಬೇತೆ ದುರ್ಗಾ ಪರಮೇಶ್ವರಿ ಬೇತೆ ಬೇತೆ ಪುದರ್ಡು ಒಂಜೇ ದೇವರು. ಮೂಲ ಉಪಾಸಕಾನಾಂ ಕಾರ್ಯಾರ್ಥಂ ಬ್ರಹ್ಮಣು ರೂಪಕಲ್ಪನ ಅಂದ್ ಬನ್ನಗ ಏಕಂ ಸತ್ ವಿಪ್ರ ಬಹುಧ ವದಂತಿ ಅಂದ್ ಬನ್ನಗ ಒಂಜೆ ಇತ್ತಿನಿ ಒಂಜೆ ಉಪ್ಪುನಿ ಪುದರ್ ಬೇತದೆ ಅವನ ಆಯ್ತಾ ಕ್ರಿಯೆ ಎಂಕುಲು ಬೇತೆ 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 ಪುದರ್ ಕೊರ್ನಿ. ಅವಾಗ ಆ ಎಂಕುಲಿತ್ತೆ ಆತ ದೃಢ ನಂಬಿಕೆಡು ಆತ ವಿಶ್ವಾಸುಡು ಎಂಕುಲು ಓವೇನ್ ಪನೋಲಿ ಎಂಕುಲು ಪನೋಲಿ ಎಂಕುಲ ಲೆಕ್ಕೆ ಸಿರಿನ ಒಂಜೇ ದೇವೇರು ರಡ್ಡು ದೇವೇರೇ ಇಜ್ಜಿ ಮೂಲು. ಬೊಕ್ಕ ನನ್ನ ಎಂಚಿನ ಆಂಡ್ಲವ ಆಲೇ ಬೇತೆ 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 ರೂಪಡು ತೋಜುನಿ ಮೂಲು ಬೇತೆ ಬೇತೆ ವಸ್ತು ಇಜ್ಜಿ. ಸೊ ಅಂಚಿನ ಶಕ್ತಿ ಎಂಕುಲ ಈ ಭೂಮಿದ ಶಕ್ತಿ. ಅಪ್ಪ ಎಂಕುಲು ಬೆಮ್ಮೇರು ಲೆಕ್ಕೆಸಿರಿ ಅಂಜನೆ ಪಂಜುರ್ಲಿ ನಾನತ್ತೆ ಮೈಸಂದಾಯೆ ಕುಂಡೋದರೆ ಮೈಸಂದಾಯ ಅಪುನಿ ಮೂಲಿತ್ತೆ ಮತ್ತೆಂದಾತೆ ವೈದ್ಯನಾಥ ಅಪುನಿ. ಸೊ ಪೂರ ಈ ತತ್ವಲು ಎಂಕಲ್ನ ಉಲಾಡು ಇಂದಕ್ಕೆ ಬೀಜ ಪಾಡು ಅಂಚಿನ ಕೆಲವು ಕೇಂದ್ರలు ಉಂಡು ಜಾಗು ಎಂಕಲ್ನ ಊರುಡು ತಾವೇನು ಎಂಕಲ್ ನಾಡ್ದು ಆಯಾ ಸಾಧನೆಯನ್ನು ಎಂಕಲ್ನ ಜಾಗಡು ಲಕ್ಕ ಹೊಡಿತೆ. ಲಕ್ಕಂಡ ಮಾತ್ರ ಪ್ರತಿ ಒರಿಯನ ಉಲಾಯಿಡು ಆ ದೈವ ಜಾಗ್ರತ ಅದುಂಟು. ಆ ಒಂಜಿ ದೈವ ಮಿನಿ ಜಾಗ್ರತ ಆಯ್ಜಿ ಬೊಕ ದಾಲ ಪ್ರಯೋಜನ ಇಜ್ಜಿ ಬೊಕ ಎಂಕಲ್ ಕತೆ ಪೂರ ಮುಗಿನ. ಅಂಚನೆ ಮಲ್ಲ ಕಾರ್ಯಕ್ರಮ ತುಳುವೆರ ಆದಿ ಮೂಲದ ದೈವಲೊಂದು ಬೆರ್ಮೆರು ಬೊಕ್ಕ ಲಕ್ಕ ಲೆಕ್ಕೇಸಿರೆ ಇತ್ತೆ ಯಾನು ಮಸ್ತಿನಾತಾಗ ಬನ್ನಗ ಲೆಕ್ಕೇಸಿರಿ ಬಂಡೆ ಪರಾಶಕ್ತಿನ ಬಂಡೆ ಅಲ್ಪ ತುಳುವೇಶ್ವರಿ ಬಂಡೆ ಮುಳಾಲದೇವಿ ಬಂಡೆ ತುಳುವೇಶ್ವರಿ ಪನ್ಪ ಮುಳಾಲದೇವಿ ಶ್ರೀಯಂತ್ರೋಡು ಬತ್ತೀನಿ ಮುಲ್ಪ ಶ್ರೀ ವಿದ್ಯೆ ಬಂಡೆ ಈತ ಬಂಡಿನ ಶಕ್ತಿ ಅನ್ನೋ ಏನು ಬಣ್ಣಿ ಅವೇ ಮೂಲದ ಶಕ್ತಿ ಮನೆ ಲೆಕ್ಕೇಸಿರಿನೇ ಬಣ್ಣಿ ಇತ್ತು. ಈ ಲೆಕ್ಕೇಸಿರಿ ನನ್ನ ಓಲ್ ಓಲ್ ದಾದದ ದಾಯಲು ಪಂದು ಪೋಂಡ ಎಂಗ್ಲೈತೆ ರಡ್ಡು ಕತೆ ಬರ್ಪು. ಒಂಜಿ ಕತೆ ಕೊಟ್ಟಿಯೂರುಡ್ದು ಮೂಲು ರಾಜರಾಜೇಶ್ವರಿ ದೇವಸ್ಥಾನ ಕಟ್ಟಿನ ಕತೆ, ಅವು ದಕ್ಷ ಯಜ್ಞದ ಕತೆ. ಅಂಚನೆ ಇತ್ತೆ ಮುಳಲಾದೇವಿ ನನ್ನ ಪರಾಶಕ್ತಿ ತುಳುವೇಶ್ವರಿ ಅಥವಾ ಶ್ರೀವಿದ್ಯೆ ಇನ್ನೇನು ಪೂರ ಪನ್ನಾಗ ಅವು ಅವು ಅತ್ತೆ ಎಕಡ್ದ ಎಕಡ್ದೆಟ್ಟು ಸುಬ್ರಹ್ಮಣ್ಯ ತಾರಕಾಸುರೆ ಕೆರಿಯೆ ಈ ಕತೆ ಎತ್ತ ಅರ್ಧ ಕಾಲ ಅಪ್ಪೆಲ ಮಗೆಲ ಕುಲೋನ್ನಿ ನನ್ನ ರಡ್ಡೆ ಜನ ಬೇದ್ದಾರ ಪೂರ ಮುಗಿದಾಂಡ್. ಇಂದು ಕತೆ ಅವತ್ತು ಇಂದು ಐದು ಬಕ್ಕದ ಕತೆ. ಐದು ಬಕ್ಕ ಮುಲು ದಕ್ಷಯಜ್ಞ ಆಯಿ ಬಕ್ಕ ತ್ರಿಪುರ ದಹನ ಅಂತ ಯಕ್ಷಗಾನ ತ್ರಿಪುರ ದಹನ ದಕ್ಷಯಜ್ಞ ಅಂದಿತ್ತು ಮೂಲಂಚಾತು ದಕ್ಷಯಜ್ಞ ಫಸ್ಟ್ ಬಕ್ಕ ತ್ರಿಪುರ ದಹನ. ತ್ರಿಪುರ ದಹನకు ಬನ್ನಾಗ ಇಂದು ತಾರಕಾಸುರನ ಜೋಕುಲು ಲೇರು. ಸೊ ಮುಕ್ಲೇನು ಕೆರ್ಪುನ ಕತೆ ಏರು ತ್ರಿಪುರ ಅಂತಕ್ಕೆ. ಅಪ್ಪ ತ್ರಿಪುರ ಅಂತಕ್ಕೆ ಅದು ಆಯ ಮೂಜಿಯನ್ನು ಕೆರಿಯಂದಾಂಡ ತ್ರಿಪುರ ದಹನ ಆಂಡಂದಾಂಡ ನನ್ನ ದಾದ ಒರಿಂಡು ಮೂಲು ಯೋಗಿಗೆ ದೇಹಭಾವ ಇಜ್ಜಿ ಇಂದಾಂಡು ಲಿಂಗ ಮಾತ್ರ ಉಂಡು ಅಂದಾಂಡು ಅಂಚೆ ಒಂದು ಶರೀರ ಉಂಡು ಪೂರ ಬೇಲೆ ಮಲ್ತಂದುಂಡು ಆಂಡ ಆ ಯೋಗಿಗೆ ದೇಹಭಾವ ಇಜ್ಜಿ. ಈ ದೇಹಭಾವ ಇಜ್ಜಂದಿನ ಸ್ಥಿತಿಟು ಇತ್ತೆ ಕೂಡಾಯೆ ವೈದ್ಯನಾಥೆ ಅಥವಾ ಒಂಜಿ ದೇಹಭಾವ ಪೋಯಿನೆ ಕಾಯಗ ಮೈಸಂದಾಯೆ. ಸೊ ಇಂದು ಪೂರ ತತ್ತು ನನ್ನ ಆವಿನ ಆ ದೇಹಭಾವ ಇಜ್ಜಂದ ಒಪ್ಪುನಾಗ ಇಂದ ಪೂರ ಏರು ತೂಪುನಿ ಬೇಲೆ ಆಯೆ ಪಂಜುರ್ಲಿ ಪನ್ನ ಟ್ರ್ಯಾಕ್ ತತ್ತಿನೇನು ಟ್ರ್ಯಾಕ್ ಕನಪುನ ಸರಿ ಸಾದಿ ಕನಪುನ ತಮ್ಮಲೆ ಇಂಚಿನ ಪೂರ ತತ್ವ. ಇತ್ತೆ ತ್ರಿಪುರ ದಹನ ಅಂತ ಕತೆ ನಮಕ್ಕೆ ಪಂಡ ಇಂಚಿನ ದೇಹತ್ವ ಉಡುಪಿ ಮಾತ್ರನ ಅದು ಬೇತದಲ್ಲ ದೇಹಭಾವ ದೇಹಭಾವ ಬುಡ್ಪುನೇ ಕತೆವು ಇಜಿನ ಕತೆ ದಯಗೆ ಕೂಡ ಕೂಡ ಓದು ಏರ ಒಂದು ಸಾಹಿತ್ಯ ಹೋತೇನೆ ನಿನ್ಗ ಕೂಡ ಕೂಡ ಇರು ಓದು ನೀ ಪನ್ಪುನ್ ದಯಗವೇನು ಅವು ಎಂಕಲ್ನ ಉಲಾಯ್ಡು ನಿರಂತರ ಆಯರೆ ಉಂಡು ಐಕೋಸ್ಕರ ಅವನು ಕೂಡ ಕೂಡ ಓದೋಡು ಕೂಡ ಕೂಡ ಪನೋಡು ಕೂಡ ಕೂಡ ಎನ್ನೋಡು ಎಂಕುಲು ಮೂಲು ಎಂಕಲ್ನ ಉಲಾಯ್ಡು ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಉಂಟು. ಆ ಬ್ರಹ್ಮಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಬಂದಾಗ ಐದು ಮೂಜಿ ಗುಣಕ್ಕುಲುಂಡು ಸತ್ವ ರಜೋ ತಮೋ ಬಂದು ಮೂಜಿ ಗುಣಕ್ಕುಂಡು ಈ ಮೂಜಿ ಗುಣರ್ದು ಆತೀತವಾಯನಂಚಿನ ಓವಾಂಡ್ಲ ಒಂಜಿ ಇತ್ತು ನಾವು ದೇವೇರು ಖಂಡಿತ ಐಕ್ ತ್ರಿಗುಣಾತೀತ ಸ್ಥಿತಿ ತ್ರೈಗುಣ್ಯದ ಸ್ಥಿತಿ ಅದು ತ್ರಿಗುಣಾತೀತ ಸ್ಥಿತಿ ಅಂಚದ ಬ್ರಹ್ಮೆ ವಿಷ್ಣು ಮಹೇಶ್ವರ ಅಂತ ಬನ್ನಾಗ ಅವು ತ್ರೈಗುಣ್ಯಲೇನು ಪತ್ತೊಂದು ಅವೇ ವಸ್ತು ಇದ್ದೀನಿ ಒಂದೇ ವಸ್ತು ಮೂಲ ಬನ್ನಾಗ ವ್ಯಕ್ತಾನಗ ಬ್ರಹ್ಮ ಗ್ರಂಥಿ ವ್ಯಕ್ತಾನ ಬ್ರಹ್ಮೆ ಅಂದಾಂಡು ವಿಷ್ಣು ಗ್ರಂಥಿ ವ್ಯಕ್ತಾನ ವಿಷ್ಣು ಅಂದಾಂಡು ರುದ್ರ ಗ್ರಂಥಿ ವ್ಯಕ್ತಾನ ರುದ್ರ ಎಂದಾಂಡು ಉಪ್ಪೆರೆ ಉಪ್ಪೆರೆ ಮೂಜಿಲ ಉಂಡಿರುಡ ನನಗೆ ತೀರು ಇನ್ನೆಟ್ಟು ಒಯ್ಟು ಪರ್ಸೆಂಟೇಜ್ the ಮಿತ್ತು ಇರ್ನ ಸರ್ಕಮ್ಸ್ಟೆನ್ಸ್ ಇರ್ನ ಸಾಧನೆ ಇನ್ನೆತ್ತ ಮಿತ್ತು ಓವು ಇರ್ನ ಜಾಗ್ರತ ಇದೆ ಓವುಲ ಮಲ್ಪೋಲಿ ಇರಿಯಾಕುಲು ಏನು ಮಲ್ತೊಂದು ಬೈದೇರು ಅವೇನೇ ಇರುದುಮ್ಮ ಮಲ್ತೊಂದು ಪೋಯರೆ ಪುನಿ ಅವೇನು ಬುಡ್ದು ಇರು ಪಲ್ಟಿ ಮಲ್ತಾರು ಬೇತೆಕ್ ಪೋಯಾರ PhD ಮಲ್ಪೆರೆ ಬಂದು ಕುಡಂಜಿ ಕಲ್ತಾರು ಅಡಿಗೆ ತಿಕ್ಕದು ಬೂರಿಯಾರು ಇರು ಸಾಧನೆಡು ಇರಗ್ ದೇಹಭಾವ ಬುಡ್ಡ ತೊಂದರಜ್ಜಿ ದೇಹಭಾವ ಬುಡ್ರೆ ಆಯ್ಜಿನ ಇರು ಪ್ರೇತನ ಬ್ರಹ್ಮ ರಕ್ಕಸನ ಪಿಸಾಚಿ ಆಪನಿ ಗ್ಯಾರಂಟಿ ದಯಮನ್ನಾಗ ಇಂದು ಖಾಲಿ ಒಕ್ಕಡೆ ಒಬ್ಬನ ಒಂಜಿ ಸಾಧನೆ ದೇಹಭಾವ ಇಜ್ಜಂದೆ ಉಂತನ ಒಂಜಿ ಸಾಧನೆ ಆ ಸಾಧನೆ ಕಲ್ಪಯರ್ನೆ ತೆಂಕ್ಲಿಗೆ ಈತ ಭೂತ ಈತ ಕೋಲ ನೇಮ ಇನ್ನೇನು ಪೂರ ಮಲ್ತೀನಿ ಎಂಕುಲು ದಯಗ್ ದಯಮನ ಎಂಕುಲು ದೇಹಭಾವ ಬುಡ್ದು ಅಂತೋಡು ಎಂಕುಲು ಬಲಿಯಾವಡು ನನ್ನ ಬಲಿ ಆನಗ ಏರು ಬಲಿಯೇ ಈತ ಮಿತ್ತು ಬಕ್ಕ ಬಲಿ ಆಯನ ವಸ್ತುನ್ ಬಕ್ಕ ಎಂಕುಲು ದೈವ ಬಂದು ಪೂಜೆ ಅಲ್ಪುನು ಸರಿ ಆಯ ಕೋಡೆ ಇತ್ತೆ ಆ ಇಜ್ಜಾಂಡ ಕೋಡೆ ಇತ್ತೆ ಆ ಇತ್ತಿನ ಎಂಕುಲು ಪೂಜೆ ಅಲ್ಪುನು ಮೈಸಂದಾಯೆ ನನ್ನ ಎಲ್ಲೆಲ್ಲ ಒಳ್ಳೆ ಎಲ್ಲೆಲ್ಲ ಒಳ್ಳೆ ಆಯ್ತಲ್ಲ ಬೋತಿ ಜೋಡೆಲ್ಲ ನಾವು ಮುಲ್ತ ತತ್ವ ಎಂಕುಲಿಂದ ರಕ್ಕಸೇರು ಬೊಕ್ಕ ದೇವತೆಲು ಸಮುದ್ರ ಮತನ ಮಲ್ತೇರು ಈ ಸಮುದ್ರ ಮತನದ ನಡುತ ಕತೆ ಇಂದು ಎಂಕುಲಿತ ಪೂರ ಬಾಯಿದ ಸೈಡ್ ಉಂತುದು ಎಂಕುಲಿತ ದೇಹ ಭಾವನ ಬುಡ್ದು ಯುದ್ಧ ವಾ ಯುದ್ಧೋಗುಲು ಎಂಕುಲು ತಯಾರು ಎಂಕುಲು ಕಲೇರಿ ದಕ್ಕುಲು ಅವಾಗ ಮೂಲ ಎಂಕುಲು ಪಿದಾಯಡು ಉಂತುನಿ ಪಿದಾಯಡು ಉಂತುದೆ ಯುದ್ಧ ಮಲ್ಪುನಿ ಆ ಸ್ಥಿತಿ ಉಂತು ನೀನು ದೇವತೆ ನಕಲು ಪೂರ ಉಲಾಯಿಡುಪ್ಪೇರು ಇತ್ತೆ ಎಂಕ್ಲಿಗೆ ದಾದಾರಪ್ಪುನಿ ಎಂಕ್ಲಿಗೆ ಯೋಗಿ ಧ್ಯಾನ ದೇಹ ಭಾವ ಬಿಡೋಡು ಅದಕ್ಕೋಸ್ಕರ ಈತ ಪೂರ ಮಲ್ತೀನಿ ಅವಾಗ ಮೂಲ ರಕ್ಕಸೇನ ದೇವರ ಅವು ವಿಷಯನೇ ಅತ್ತು ಮೂಲ ಎಂಕ್ಲೆ ದೇಹ ಭಾವ ಬಿಡ ಈಗ ದಾದ ಪೂರ ಕತೆ ಅವಳು. ಸೊ ಇಂಚಿನ ಇಂಚ ದೇಹ ಭಾವ ಬುಡ್ಪುನಂಚಿನ ಆ ತತ್ವನು ಜಾಗ್ರತ ಮಲ್ಪೆರ್ನೆ ಈತ ಪೂರ ಎಂಕ್ಲಿಗೆ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ. ಆಂಡ ಎಂಕುಲು ಇತ್ತೆ ದೇಹ ಭಾವ ಬುಡಿಯಾನ ಎಂಕ್ಲಿಗೆ ಕೂಡ ದೇಹ ಭಾವ ಜಾಸ್ತಿ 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 ಕಮ್ಮಿ ಅಪನತ್ತವು. ಸೊ ಈ ದೇಹ ಭಾವ ಬುಡ್ಪುನೆ ಎಂಕುಲಿತ್ತೆ ಕಲ್ಪೋಡು ಕಲ್ಪೋಡಂಡ ಕಲರಿ ಕಲ್ಪೋಡು ಅಥವಾ ಒಂಜಿ ಸಾಧನೆ ಮಲ್ಪೋಡು ಸಾಧಾರಣ ಎಂಕ್ಲನೇ ದೈವ ದೇವರು ಭೂತ ಪುರುಂಡು ಐತ ಪಾರ್ದನಲುಂಡು ದುಂಬಾಣ ಬಂಗ ಇತ್ತುನ ಅವು ಕಲ್ತನೇ ಎತ್ತಲೇ ಅವಳು ಖಾಲಿ ಆತ ಕಲ್ತಂಡ ಯಾವು ಖಾಲಿ ಒಂಜಿ ಎಂಕಲ್ನ ಒಂಜಿ ದೈವದ ಒಂಜಿ ಪಾರ್ದನ ಇರು ದಿನೋಲ ಬೈಯಡ ಒಂಜಿ ದೀಪದ ಇದು ಪಂಡರ್ದನ ಇರು ಇರು ಇರ್ಲದ ಒಂಜಿ ಯಜಮಾನ ಇರು ಪನ್ಪುನಿ. ಅವಾಗ ಎಲ್ಲೆಲ್ಲೇ ಜೋಕುಲು ಪೂರ ಮಲ್ಲ ಒಂದುಲ್ಲ ದಕುಲು ಪೂರ ಕೇನು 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 ಕೇಂದು ಅಕ್ಲೆಗಳ ಭಯಪಟ್ಟ ಅಂಚನೆ ಪಾರ್ದನ ಆತನ ಜಾನಪದ ಪನ್ಪಿನ ಅಂಚನೆ ಅಪಗ ಸರಿ ಅಪಗ ವ್ಯವಸ್ಥೆ ಇತ್ತು ಇಂಚ ಕೇನೊಂದು ಪೋಯಾರೆ ಇನ್ನು ಓಣು ಜೋಕುಲು ಇನ್ನು ಜೋಕುಲು ಟ್ಯೂಷನ್ ಪೋತೇರು ಶಾಲೆಗೆ ಪೋತೇರು ಮಗ ಈ ಪನ್ಪುನಿ ಏರು ಮೊಬೈಲ್ ಮೊಬೈಲ್ ಡುಲ್ಲೇರು ಪನ್ನ ಎಂಕುಲು ಈಮೇಟ್ ಉಲಾಯಿ ಪೋತೋಡು ಇತ್ತೆ ಮೊಬೈಲ್ ದೌಲಾಯ್ಡು ಟಿ ವಿ ದೌಲಾಯ್ಡು ಈ ಮಾಯದ ಉಲಾಯಿ ಪೋಯ ಎಂಕುಲು ಇಂದೆತ ಉಲಾಯಿ ಪೋತೋಡು ಎಂಕುಲು ಅವು ಪೋಯಿಜ ಖಂಡಿತ ಎಂಕಲ್ನ ಉಲಾಯ್ಡು ಇತ್ತಿನ ತತ್ವನು ಜಾಗ್ರತ ಮಲ್ಪೋಡು ಎಂಕಲ್ನ ಉಲಾಯ್ಡು ಪುನಂಚಿನ ಚೈತನ್ಯನು ಜಾಗ್ರತ ಮಲ್ಪೋಡು ಅವು ಜಾಗ್ರತ ಮಲ್ಪೆರನೆ ಈತ ಪೂರ ವ್ಯವಸ್ಥೆ ಎಂಕ್ಲಿಗೆ ದುಂಬು ದಕ್ಕಲು ಪೂರ ಪಾಡ್ದು ಕೊಡ್ತೀನಿ. ಭೂತಾಳ ಪಾಂಡೆ ಇತ್ತೇನ ಇಜ್ಜೇನ ಅತ್ತವು ಭೂತಾಳ ಪಾಂಡೆ ಅವು ಒಂಜಿ ತತ್ವ ಅವೇನು ಪನ್ನಡು ಅವು ಈತು ವರ್ಷ ದುಂಬಿತ್ತು ರಾಮಾಯಣ ಪನ್ನ ಪನ್ 10,000 ವರ್ಷ ದುಂಬು ಮಹಾಭಾರತ ಪನ್ನಗ 5,000 ವರ್ಷ ದುಂಬು ಗೌತಮ ಬುದ್ಧ ಪನ್ನಗ 2,500 ವರ್ಷ ದುಂಬು ಇಂಚೆಂಕುಲು ಪನ್ಪತ್ತೆ ಅಂಚನೆ ಇನ್ನೊಂಜಿ ತತ್ವ. ಹಲೋ ನಮಸ್ತೆ ನಮಸ್ತೆ ನವೀನಣ್ಣ ಅರೇಗ್ಲ ನಮಸ್ತೆ ಸ್ವಾಮೀಜಿಗಳ ಅರವಿಂದ್ ಅರವಿಂದ್ ಆಂಡಲ ಪಂಡಿನಿ ಒಂಜಿ ದಾದೆ ಗೊತ್ತಂಡೆ ಈಶಾನ್ಯ ಪುಂಡ ಬೇತ ದಿಕ್ಕಡು ಗುವೆಲ್ ತೋಟೆರ ಬಲ್ಲೆ ದಾದನ ಅವು ವಾಸ್ತುದ ಪ್ರಕಾರ ದಾದನ ಉಪ್ಪು ದಾದನ ಕತೆ ಉಪ್ಪ ಇಕ್ಕು ಆಂಡ ಈಶಾನ್ಯೋಡು ಮಿನಿ ಗುವೆಲ್ ಇತ್ತುಂಡ ಅವು ಬಾರಿ ಎಡ್ಡೆ ಅಂದ ಐತಿ ಶಕ್ತಿ ಉಪ್ಪುಂಡು ಆ ಶಕ್ತಿ ನೆಂಕ್ಲ ಜಾಗ್ರತ ಮಲ್ಪುಂಡು ಅವು ಗುವೇಲ್ ಇತ್ತಿನಾಂಡು ಇತ್ತೆ ಓಲು ಗುವೇಲ್ ಇತ್ತಿಂಡಲ ಈರು ಸಾಧನೆ ಮಲ್ಪಾರ್ನ ಇತ್ತಿನ ನನ್ನ ಗುವೇಲ್ದ ಆಳ ಏತ್ ಆಳ ಮುಟ್ಟ ಇರ್ನ ಇಡೀ ಮನಸ್ಸು ಕಲ್ಪನೆ ಮಲ್ಪರೆ ಆಪುಂಡು ಇರ್ನ ಲಿಂಗ ಶರೀರದ ದಕ್ಷಿಣ ಧ್ರುವ ಆ ಗುವೇಲ್ದ ನೀರುಪ್ಪುನ ಜಾಗಡು ಉಪ್ಪುಂಡು. ಎಂಚ ದೇವಸ್ಥಾನ ಕಟ್ಟುನಾಗ ಎಂಕುಲು ಪಂಡತೆ ಕಡೆ ಗುವೆಲ್ ದೇವಸ್ಥಾನ ಕಟ್ಟೋಡು ಸುರುಟು ಒಂಜಿ ಗುವೆಲ್ದ ಲೆಕ್ಕ ಮಲ್ಪೆರೆ ಉಂಡು ಆ ಗುವೆಲ್ ಮಲ್ತದ ಅಲ್ಪ ನೀರು ತಿಕ್ಕೋಡು ಇಜ್ಜಿನ ಬಂಡೆ ಕಲ್ಲು ತಿಕ್ಕೋಡು ನೀರು ತಿಕ್ಕೊಂಡು ಐತ ಮಿತ್ತ ಆಧಾರ ಶಿಲೆ ಆಧಾರ ಶಿಲೆ ಮಿತ್ತು ಕೂರ್ಮ ಕೂರ್ಮ ಮಿತ್ತು ನಿಧಿ ಕುಂಭ ಇಂಚದಿ ಇದು ಕಲ್ಲು ತಿಕ್ಕಂಡ ಆಯ್ತಾ ನೀರ್ ದಾತ್ ಮಲ್ಲ ಪವಿತ್ರವಾಯಿನ ನೀರ್ ಬೇತೆ ಪಾದೆ ಪಾದೆ. ಪಾತೆ ತಿಕ್ಕಂಡ ಪಾತೆದ ನೀರ್ ಮಿತ್ತದ ನೀರು ಬೇತೆ ಓಲ ಅಂದ್ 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 ನಂಗೆ 16 ತಿಂಗೊಲ್ಲ ಪಾತೆ ತಿಕ್ಕದ ನೀರ್ ತಿಕ್ಕಂಡ ಅವಲ ನೀರು ಈ ಪೊರ್ತುಗು ತೋಡೋಡು ಅಂದ್ ಇತ್ತೆ ಏಪ್ರಿಲ್ ಮೇಟ್ ತೋಡಿನ ನೀರು ತಿಕ್ಕನಂದಾಂಡ ಶಾಶ್ವತ ಅಂದ್ ಅಂಚೆ ಎಂಗ್ಲ ನಾಡೊಂದುಲ್ಲ ಇತ್ತೆ ಗುವೆಲ್ ತೋಡ್ನಕ್ಲು ಏರು ಎಂಗ್ಲ ನಿನ್ನಿ ಕಾಲ ಗುವೆಲ್ ತೋಡ್ ತಿಕ್ಕೇರು ಗುವೆಲ್ ತೋಡ್ನಕುಲು ತಿಕ್ಕೇರು ಅಂಡ 5 ಹೆಚ್ಚ ಬೋರ್ ಪಾಡ್ನಕುಲು ತಿಕ್ಕುವೇರು ಅವು ಬರ್ಚಿ ಎಂಕ್ಲೆ ಬೋರ್ ಪಾಡ್ನ ಕತೆ ಬರ್ಚಿ ಗುವೆಲ್ ತೋಡ್ನಕುಲು ತಿಕ್ಕುವೇರು ಅಂಡ ಎಂಚಿನೆ ಗೊತ್ತನೆ ಕಲ್ಲು ಕಟ್ಟನಕುಲು ತಿಕ್ಕುಜೇರು ರಿಂಗ್ ಪಾಡ್ನಕುಲು ತಿಕ್ಕುವೇರು ಅಂದ್ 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 ಕಲ್ಲು ಕಟ್ಟನಕುಲು ಕಮ್ಮಿ ಆತೇರು ಅಂದಪ್ಪ ಅಂಚಿನೊಂಜಿ ವರ್ಕರ್ಸ್ ಇಜ್ಜೆ ಎಂಗ್ಲ ಇತ್ತೆ ಇತ್ತೆ ಎಂಗ್ಲು ಬಾರಿ ಎಂಗ್ಲು ಬಾರಿ ಎದುರು ಪೋಯತ್ತೆ ಎಂಗ್ಲು ಬಾರಿ ಸುಮಾರು ಎದುರು ಪೋತೆ ಎಂಗ್ಲು ಅತ್ತ ನಮ್ಮ ಕಲ್ಕಿನ ಹೆಚ್ಚಾತನು ಅಂದ್ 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 ಕಲ್ತಿನ ಹೆಚ್ಚಾಂಡ್ ಅಂಡ ದುಂಬು ದಾಕಲ್ನ ಪ್ರತಿ ಒಂಜಿಲ ಉಂಡತಿ ವಾ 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 ದಿಕ್ಕಡು ಒವ್ವ ಕೂಡ ಅವೇ ಇತ್ತಂದಾನೆ ಪೊರ್ಲಿತ್ತನ್ ಅಂದಪ್ಪ ಇತ್ತೆ ನಮ್ಮ ಗುವೆಲ್ ಈಶಾನ್ಯ ದಿಕ್ಕಂದು ಬಂಡ ಈಶಾನ್ಯ ಉಂಡ ಪೂರ್ವ ಈಶಾನ್ಯ ಬನ್ನೇಕ್ ಪೂರ್ವ ಮೂಡಾಯಿ ಕೈತಲುಪುನ ಈಶಾನ್ಯ ಅಂಚನ ಅಟ್ಪಿಲ್ ಅಟ್ಪಿಲ್ ಅಲ್ಪ ಪೋಡು ಅಟಿಲ್ದ ಕೋಣೆ ಅಟಿಲ್ ಪೂರ್ವ ಗುಪ್ಪೊಡು ಅನ್ಪೇರು ಪೂರ್ವಗೆ ಪೂರ್ವ ಗುಪ್ಪೊಡು ಅನ್ಪೇರು ಇಲ್ಲದ ಬಾಕಿಲಾಂಡಲ ಬಡಕಾಯ ಎಂಚಿನ ಅಟಿಲಗ್ಲ ವಾಸ್ತುಡು ಅವೇ ವಾಸ್ತು ಹೆಚ್ಚು ಗೊತ್ತುಜಿ ಅಗ್ನಿ ಮೂಲೆ ಅಂದ್ರೆ ಆಗ್ನೇಯ ದಿಕ್ಕಡು ಪಂಡ ಸೂರ್ಯ ಉದಯ ಆಪಿನ ಮೇಕ್ ತೆನ್ಕಾಯಿ ಬೊಕ್ಕ ಮುಡಾಯ್ದ ನಡುತ ದಿಕ್ಕು ಅಂದ್ ಸೂರ್ಯ ಉದಯ ಆಪಿನ ದಿಕ್ಕು ನಂಗೆ ಇಲ್ಲದ ಅಡಿಗೆದ ತಿಕ್ಕೋಡು ಒಂದು ಸರಿ ಸರಿ ತೂಕ ದಕ್ಷಿಣ ಪಕ್ಕ ಪೂರ್ವದ ನಡು ಅಂದ್ ಆಗ್ನೇಯ ಅಂದ ಅಂದ್ ಪಂಡ ಅಗ್ನಿ ಮೂಲೆ ಮೋನೆ ಉಂಡತಿ ಇಲ್ಲದ ನಂಗೆ ಮೂಜಿ ಮೂಲೆ ಒಂಜಿ 4 ಮೂಲೆ ಒಂಜಿ ಮೂಲೆ ಮಾತ್ರ ಕೆಟ್ಟ ಮೂಲೆ ಸರಿ ಸರಿ ಗೊತ್ತಾಡ ನಾನು ಬೊಕ್ಕ ಮೂಜಿ ಮೂಲೆ ಎಲ್ಲ ಎಡ್ಡೆ ಉಂಡು ಒಂಜಿ ಮೂಲೆಡು ಕೆಟ್ಟ ಒಂದು ಬರ್ಪಿನಿ ಪನ್ಪಿನ ಒಂಜಿ ಇಂದು ಪೂರ್ವ ಬಾಕಿಲ್ಲ ದಿಯರೆ ಬಲ್ಲೆ ಇಂದು ಆತೆ ಪಂಡ it ಬರ್ಪಿನಿ ಬೊಚ್ಚಂದಿನ ಬರ್ಪೇರು ಅತ್ತು ಹೆಂಗ್ ಗೊತ್ತು ನಾನು ಚೂರು ಪನ್ಪಿನ ಕೇಂದಿನಿ ನಮ್ಮ ಹಿರಿಯಾಕಲೆ ಪೂರ ಐತ ಬಗ್ಗೆ ಬೋಡ್ತಿನ ಅನುಭವ ಇತ್ತಂದ್ರೆ ದುಂಬುದಾಕಲು ಉಂಡತೆ ಬರವು ಇಜ್ಜಿಂಡಲ ಅಂದ ಅಕುಲು ಪೂರ ಸತ್ಯ ಮಂತೇರು ಅಕಲೆ ಅನುಭವ ಇತ್ತಲ್ಲ ಆತು ಅಂದ ಅಂದ್ ಪಂಡ ಇಂಜಿನ ಗೊತ್ತ ಇತ್ತದ ಇಂಜಿನಿಯರ್ ಅಕುಲೆ ದುಂಬುದ ಖಂಡಿತ ಏತು ಏತು ಎಂಚಿನನೇ ಕಲ್ಪಾಡು ಅಂಡ ದುಂಬುದಾಕಲು ಕಲ್ತ ದಿನ ದುಂಬುದಾಕಲ್ ನಂಜಿ ಗಾದೆ ಉಂಡು ಅವು ಸುಳ್ಳುಂಡೆ ಅವೇ ಪೊಕ್ಕಡೆ ಬಂತಿಜರು ಸತ್ಯನೇ ಸತ್ಯನೇ ಓ ಪಂಚಿನ ಗಾದೆಲ್ಲ ಸತ್ಯನೇ ಸರಿ ದುಂಬು ಒಂಜಿ ಲೆಪ್ಪು ಕರ್ನಕ್